இந்த புனாரப்புள்ளி தமார అయినా ಸೊಪ್ಪು ಒಂದು ಇನಿ ನಮ್ಮ ಪುನಾರಪುಳಿ ಸೊಪ್ಪು ಚಟ್ನಿ ಅಂತ ಮಾಡ್ಕೊಂಡು ತುರ್ಕ ಬಲೆ ಇದೆಲ್ಲ ಸೋಪು ದೆಕ್ಕೊಂಡು ಅದಕ್ಕೆ ಬಲೆ ಮತ್ತೆ ಇಟ್ಕೊಂಡು ಪುರಿ ಇಟ್ಕೊಂಡು ಅವೆಂಕರ ಸೋಪು ದೆಕ್ಕಿಟ್ಟು ಬುಕ್ಕ ಚಟ್ನಿ ಮಾಡ್ಕೊಂಡು ಇತ್ತೆ ಈ ಸೊಪ್ಪನ್ನು ನಮ್ಮ ಬೆಚ್ಚ ನೀರಿಟ್ಟು ಪಾರ್ಟ್ ಕ್ಯೂರು ಕೊದಿಪ್ಪಬಹುದು ರಂಬು ದೆಪ್ಪಿಯರ ಉಂಡು ಪಚ್ಚೆತನ ಸೊಪ್ಪು ಮಂಜಲ್ ಕಲರ್ ಬರ್ತದೆ ಪುನಾರಪುಳಿ ಸೊಪ್ಪು ಅದನ್ನು ಬಾಡತ್ತದು ಅದನ್ನು ನಾರು ನನ್ನ ದೆತ್ತದು ತೀರ್ತಾರೆ ಓಲೇಲೆ ಅನ್ನ ಓಲೇಲೆ ಅಕ್ಕ ಯಾನು ರುಚಿ ಕೊರತೀತುಲೆ ಯಾನು ರುಚಿ ಕೊರತೀತುಲೆ ಓಲೇಲೆ ಚಿನ್ನ ಓಲೇಲೆ ಅಕ್ಕ ಯಾನು ರುಚಿ ಕೊರತೀತುಲೆ ಕುಟುದಿ ಊರು ಕುಡುಕು ಯನ ಬಲತಿನೋರು ಕಾಪು ಕುಟುದಿ ಊರು ಉಡುಕು ಯನ ಬಲತಿನೋರು ಕಾಪು ಯನ ಭಕ್ತಿ ನಿಸಿದೆಗ ಯನ ರುಚಿ ಕರತೀತುಲೆ ಓಲೇಲೆ ಅನ್ನ ಓಲೇಲೆ ಅಕ್ಕ ಯಾನು ರುಚಿ ಕೊರತೀತುಲೆ ನಮ್ಮಲ್ಲಲ್ಲಿ ಆಯ್ನ ಕಾಯಿ ಮುಂಚಿ ಕೊಯ್ಯಿ ಅಂತಂದ್ರೆ ಚಟ್ನಿ ಮಾಡ್ತೀರ ಚಟ್ನಿ ತಾಯಿಗೆ ಈ ಸೊಪ್ಪನ್ನ ಮಾಡ್ತೆ ಕುಲಿಬಾಡಿ ರಿಜ್ಜಿ ಸೊಪ್ಪು ಮುಂಚಿ ತಾರೈ ಪುನಾರಪುಳಿ ಸೊಪ್ಪುದ ಚಟ್ನಿ ಸಣ್ಣ ಉಂಡು ಅದು ನನಗೆ ಹೆಚ್ಚುಂಟುಂಡೆ Segelas, normal lah satu.